ಹಾಯ್ ಏನು ಮಲ್ಲಿಕಾ ಏನು ನಿನಗೆ ಫಿಶ್ ಕಟ್ಲೆಟ್ ಎಂಚ ಮಲ್ಪುಂಡು ತೋಜಾವ. ಫಿಶ್ ಕಟ್ಲೆಟ್ ಮಲ್ಪರೆಗೆ ಓ ಮೀನಿಗೆ ತೊಂದೆನ್ ಪಂತೆ ಇತ್ತೆ ಒಂಜಿ ಪ್ಯಾನ್ ದಿತ್ತೆ ಏಕೊಂತೆ ನೀರು ಪಾಡ್ದಿತ್ತೆ ಒಂಜಿ ಕಪ್ಪದ ನೀರು ಪಾಡ್ದೆ ಐತೆ ನೀರನ್ನ ಕುದ್ದಿ ಅವಸರುಬಿಟ್ಟು ಆ ನೀರಿಗೆ ಒಂಜಿ ಚಮಚದ ಮಂಜುಳದ ಪುಡಿ, ನೀರು ನಿಂಚಿ ಸರಿ ಕುದ್ದ್ಯಾವ ನೋಡು. ಇತ್ತೆ ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪುಡಿ ಒಂಜಿ 2 ಚಮಚದ ಪಾಡ್ವೇನ. ಗ್ಯಾಸ್ಲು ತೀಯ ಚೂರು ನೀರು ಸರಿ ಕುದ್ದಿಯೊಂದುಂಡು. ಇತ್ತೆ ರುಚಿಗೆ ಬೊಡೆನದು ಉಪ್ಪು, ಬೊಕ್ಕ ಒಂಜಿ ಮುಜ್ಜಿ ಚಮಚದ ವಿನಿಗರ್ ಪಾಡೊಂದುಲ್ಲೆ ಪುಳಿಗೆ. ಒಂದು ಪೂರ ಪಾಡ್ದೆ ಬೊಕ್ಕ ಅವರು ಸರಿ ಕುದ್ದಿಯವಡು ಗ್ಯಾಸ್ ಸ್ಲೋ ದಿದ್ದಿತ್ತೆ ಮತ್ತೆ ಕೂಡ ಗ್ಯಾಸನ್ನು ಫಾಸ್ಟ್ ದಿಯ ಸರಿ ಕುದ್ದಿಯರೆಗೆ. ಇತ್ತೊಂದು ಕುದ್ದಿಯೊಂದಿತ್ತಿನ ನೀರಿಗೆ ಮೀನು ಪಾಡುವೆ ಏನೊಂದು 3 ಮೀನಿಗೆ ತೊಂದಿನಿ. ನೆತ್ತ ಮಾಸ ಕಲ್ಲೂರ್ದ ಲೆಕ್ಕ ನಿಪ್ಪುಂಡು ಸಾಫ್ಟ್ ಇಪ್ಪುಂಡು ಬೊಕ್ಕ ಟೇಸ್ಟ್ಲುಂಡು. 4 ಮೀನಿಗೆ ತೊಂದೇನೆ. ಬೇತೆ ಮೀನ್ದೆಲ್ಲ ಪಾಡೊಲಿ ಅಂಡ ಒಂದು ಮೀನಾದ ಪೊರಲಿಚ್ಚಿ ಸ್ಮೆಲ್ ಅಂತ ಬೇತೆ ಟೈಪ್ ಇಪ್ಪುಂಡು ಐಕ್ ಒಂದೇ ತಡ ಮಸ್ತ್ ಟೇಸ್ಟ್ ಆಪುಂಡು ಕಟ್ಲೆಟ್. ಗ್ಯಾಸ್ ಫಾಸ್ಟ್ ಇದ್ದಿಲೆ ಸ್ಲೋ ದಿ ಒಚ್ಚಿ ಒಂಜಿ ಸೈಡ್ ಸರಿ ಬೇಯ್ತಿ ಬೊಕ್ಕ ಕುಡೊಂದು ಸೈಡ್ ತಿರ್ಗಾದ್ ಪಾಡೋಡು. ಪೂರ ಸೈಡನ್ನೆಲ್ಲ ಐಕ್ ಬೇಯ್ಪಾದಿಗೆ ತೊನೋಡು. ಈ ನೀರಿಗೆ ಮಂಜಲು ಉಪ್ಪು ಎಡ್ಡೆ ಮುಂಚಿದ ಪುಡಿ ಬೊಕ್ಕ ವಿನಿಗರ್ ಪಾಡ್ದೆ ನಾನು. ಮೀನ್ದ ಪೊರಲ್ ಚೂರ್ಲ ಬರ್ರೆ ಬಲ್ಲಿ ಒಂದು ಕಟ್ಲೆಟ್ ಮೀನು ಪೊರಲ್ ಚೂರ್ಲ ಬರಂದಿಲಕ್ಕ ಒಂದು ಇಂಚ ಮಲ್ತಂಡು ಹಾಕೊಂಡು ತನಕ ಮಸಾಲ ಬೆಳ್ಳುಳ್ಳಿ ಒಂಜಿ ಲಿಂಬೆ ಬೊಕ್ಕ ಒಂಜಿ ಕಾಯಿ ಮುಂಚಿ ಸಣ್ಣ ಮುದ್ದಿನ ಶುಂಠಿ ಸಣ್ಣ ಮುದ್ದಿನ ಒಂಜಿ ನೀರುಳ್ಳಿ ಕಟ್ ಮಾಡಿನ ರುಚಿಗೆ ಬೊಡೆನದ್ದು ಉಪ್ಪು ಮಂಜಲು ಖಾರಕ್ಕೆ ಬೊಡೆನದ್ದು ಮುಂಚಿದ ಪುಡಿ ಬೊಕ್ಕ ಅರಿತಿಟ್ಟು 2 ಚಮಚದ ಅರಿತಿಟ್ಟಿಗೆ ತೊಂದಾನೆ. ಬೊಕ್ಕ ಮೀನು ಬೇಯ್ಪಾದ್ನೇನು ಮುಳ್ಳುಡು ಜತ್ತದಿಗೆ ತೊಂದೆ. ಲಿಂಬೆದ ರಸಗಿಪ್ಪನಿಟ್ಟು ಉಪ್ಪು ಏನು ಸುರುಟು ಮೀನಿಗೆ ಪಾಡ್ದೆ ಮುಂದೆ ಏನು ನೀರುಳ್ಳಿ ಬೊಕ್ಕ ಇಟ್ಟು ಪೂರ ಪಾಡ್ದಿನಕ್ಕೆ ತುಪ್ಪು ಬೋಡ ಅತ್ತೆ ಉಪ್ಪು ಪಾಡೋಡು. ಲಿಂಬೆ ರಸ ಪುಂಟದ್ದು ತಂದೈತೆ ಬಿತ್ತು ಪ್ರಗಿಪ್ಪೆ ಏನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಈರ್ ಸಬ್ಸ್ಕ್ರೈಬ್ ಮಂಚರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಒಂದು ಪೂರ ಏನು ಸರಿ ಮಿಕ್ಸ್ ಮಲ್ತಾನೆ ಅವರ ಎಡ್ಡೆ ಮುಂಚಿದ ಪೊಡಿ ಒಂಚಿ ಒಳ್ಳೆ ನೀರಿಗೆ ಪಾಡ್ನಾಗ ಇಜ್ಜಿಡ ಮುಂಚಿದ ಪುಡಿ ಪಾಡ್ದಿಲ್ಲ ಮಲ್ಪರೆ ಹಾಪುಂಡು. ಇಜನ್ ಸಣ್ಣ ಕಾಯಿ ಮುಂಚಿ ಮುಡ್ತೀನಿ ಪಾಡ್ದಿಲ್ಲ ಹಾಪುಂಡು. ನಮ್ಮ ಕುಡೋರ ಮುಂಚಿದ ಪುಡಿ ಪಾಡುವ ಅಂಚ ಸುರುಟು ಕಾಯಿ ಮುಂಚಿ ಕುತ್ತದ ಪಾಡ್ನಲ್ಲ ಹಾಪುಂಡು. ಮೀನು ಖಾಲಿ ಪೊರಲ್ ಬರ್ರೆ ಬಲ್ಲಿ ಬಂದು ಐಕ ಹತ್ತು ಸುರುಟು ನೀರು ಬೆಚ್ಚ ಮಲ್ಪನ ಪಾಡ್ನು. ಪೂರ ಸರಿ ಮಿಕ್ಸ್ ಮಲ್ತ್ವ ಇವಾಗ ಮೀನು ಪಾಡೋಡು ನೆಕ್ ಓ ಮೀನು ಲಾಪುಂಡು ಅಂಡ ಒಂತೆ ಬೇತೆ ಜಾಸ್ತಿ ಸ್ಮೆಲ್ ಬರ್ಪಿನ ಮೀನು ಪಂಡ ಸ್ಮೆಲ್ ಗೊತ್ತಾಪುಂಡು ಇಂಚ ಪೂರ ಮೀನು ಪಂಡ ಇನ್ನು ಗೊತ್ತಾಪುಜಿ
ಮೀನು ತಿನ್ನಗ ಟೇಸ್ಟ್ ಬರ್ಪುಂಡು ಆಂಡ ಸ್ಮೆಲ್ ಬರ್ಪು ಜಾತ್ ಪೂರ ಮಿಕ್ಸ್ ಮಲ್ತಿಗೆ ತುಂಡೆ ನೆಟ್ಕ್ ಒಂಜಿ ತವದೀತೆ ಐಕೆ ಎಣ್ಣೆ ಪಡೊಂದಿಲ್ಲ ಆ್ಯಂಡ್ ಶಾಲೋ ಫ್ರೈ ಮಲ್ಪೆ ಒಂದೇನು ಡೀಪ್ ಫ್ರೈ ಎಲ್ಲ ಮಲ್ಪೊಲಿ ಆ್ಯಂಡ್ ಡೀಪ್ ಫ್ರೈ ಮಲ್ತೊಂದಿಜ್ಜಿ ಶಾಲೋ ಫ್ರೈ ಮಲ್ಪೆ ಎಣ್ಣೆ ಬೆಚ್ಚಾತನೆ ಕೆಂಚ ಕಟ್ಲಿಟ್ಟು ಮಲ್ತದೆ ಕಾಯರೆ ಬಿಡ್ಪೆ ಫಸ್ಟ್ ಚೂರು ಗ್ಯಾಸ್ ಫಾಸ್ಟ್ ದಿವಡು ಐಡು ಬೊಕ್ಕ ಸ್ಲೋ ಗ್ಯಾಸ್ ಇಡು ಕಾಯೋಡು ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಪೂರ ಕಾಯೋಡು ಐಕ್ ಮತ್ತೆ ಸ್ಲೋ ಗ್ಯಾಸ್ ಇಡು ಕಾಯದು ಉಲ ಎಲ್ಲ ಸರಿಯಾದ ಬೇಯ್ಪುಂಡು और एन्नाल पाड़दे तुंदे मस्त टेस्ट आपुंडु निकुल इंच ट्रೈ मद्दु तुले ಇದು ಒಂದು ಸೈಡ್ ಕಾಯ್ದಿನಿ ತಿರ್ಗದ್ ಪಾಡ್ವೆ ಇದು ರೆಡ್ ಸೈಡ್ಲೆಲ್ಲ ಕಾಯ್ದಿನಿ ನನಗೆ ಒಂಚು ಪ್ಲೇಟಿಗೆ ಅಂಚನೆ ಕುಡೋರ ಪಾಡ್ವೆ निखिल फिश कट्लेट मल्ती ट्रೈ मल्तुले ಎಂಚಂಡ್ ಪಂಡ್ ಬಗ್ಗೆ ಕಮೆಂಟ್ ಮಲ್ಪಲೆ ಮೊದಲ ಕಾಯ್ದು ನನಗೆ ಪೋಯ್ತೆ ಇನ್ನು ಫಿಶ್ ಕಟ್ಲೆಟ್ ರೆಡಿ ಆತಂಡು ಒಂದು ಸೇಜ್ವಾನ್ ಚಟ್ನಿ ದೊಡ್ಡ ಮಸ್ತ್ ಟೇಸ್ಟ್ ಆಪುಂಡು ಖಾರ ಖಾರ ಅದು ओके बाय।